ತೊಲ್ಮಿಲ್ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಬೆದ್ರಡ ನಡಪುನ ಗೊಬ್ಬುದ ಕೂಟೊಡ್ದು ಭಾರತದ ಒಗ್ಗಟ್ಟು ಸಹೋದರತೆ ಮರ್ಯಾದಿನ ಹೆಚ್ಚ ಮಲ್ಪುನ ಕಾರ್ಯ ಆವೊಂದುಂಡು ರಾಜ್ಯ ವಿಧಾನಸಭೆತ ಗುರುಕಾರ್ಯರು ಯುಟಿ ಖಾದರ್ ಫರೀದ್ ಪಂತೆರು ಬೆದ್ರದ ಸ್ವರಾಜ್ಯ ಮೈದಾನುಡು 85ನೇ ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾನಿಲಯ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ ಉದಿಪನ ಮಲ್ತದು ಅರ್ಪಾತಿನಿಯರು. ರಾಜೀವ್ ಗಾಂಧಿ ಆರೋಗ್ಯ ವಿಜ್ಞಾನ ವಿಶ್ವವಿದ್ಯಾನಿಲಯದ ನಿಲೆಟ್ ಅಸೋಸಿಯೇಷನ್ ಆಫ್ ಇಂಡಿಯನ್ ಯೂನಿವರ್ಸಿಟಿ ಬೊಕ್ಕ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಜತೆ ಸೇರಿಗೆಡು ಬೆದ್ರದ ಸ್ವರಾಜ್ಯ ಮೈದಾನುಡು 85ನೇ ಅಖಿಲ ಭಾರತ ಆಂಜೋಲಿನ ಬೊಕ್ಕ ಪುಂಜೋಲಿನ ಅಂತರ್ ವಿಶ್ವವಿದ್ಯಾನಿಲಯ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ ಪಂಥ ನಡೆತೊಂದುಂಡು. ಸೋಮವಾರ ಬಯ್ಯಗು ಗೊಬ್ಬುದ ಕೂಟ ಉದೀಪನ ದುಂಬತ್ತ ಸಾಂಸ್ಕೃತಿಕ ಮೆರವಣಿಗೆ ನಡಪಾಯಿರು. ದೇಶದ ಬೇತೆ ಬೇತೆ ವಿಶ್ವವಿದ್ಯಾನಿಲಯ ಕೂಟೊಲೆನ ಪಥ ಸಂಚಲನ ಪೀರ ಉಡ್ದು ಮೆರವಣಿಗೆ ಸಾಗಂಡು. ಕಲಾಕೂಟ, ಸ್ತಬ್ಧ ಚಿತ್ರ, ಪೂರ್ಣಕುಂಭ, ಲಂಗದಾವಣಿ, ಯಕ್ಷಗಾನ ವೇಷ, ದಫ್, ಏಂಜಲ್ಸ್ ಕೂಟ, ತಟ್ಟಿರಾಯ, ಮರತಕಾರು, ನಗಾರಿ ಕೂಟ, ಎನ್ಸಿಸಿ, ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಇಂಚ ಬಾರಿ ಪೊರ್ಲುದ ಮೆರವಣಿಗೆ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಮಾರ್ಗದರ್ಶನಡು ನಡೆತದ. ಉದಿಪನಲ್ಲಿ ಹೆಸರು ಡಾಕ್ಟರ್ ಎಂ ಮೋಹನ್ ಆಳ್ವೆರು ಮಲ್ಲ ಬಿನ್ನೆರು ರಾಜ್ಯ ವಿಧಾನಸಭೆತ ಗುರುಕಾರ್ಯರು ಯುಟಿ ಖಾದರ್ ಫರೀದ್ ಬೊಕ್ಕ ಬಿನ್ನೆರೆಗೂ ಮರ್ಯಾದಿ ಸಂದಾಯ್ತ ಮಲ್ತೆರು. ಖಾದರ್ ಫರೀದ್ ಆಳ್ವಾಸ್ ಗೊಬ್ಬುದ ಬಿರ್ಸೆ ಹರ್ಷಿಲ್ ಸಂಜಯ್ಗ್ ಕ್ರೀಡಾ ಜ್ಯೋತಿ ಕೈಪಗತದ 85ನೇ ಅಂತರ್ ವಿಶ್ವವಿದ್ಯಾನಿಲಯ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ ಪಂಥ ಉದೀಪನ ಮಲ್ತೆರು. ಖಾದರ್ ಪಾತಿರ್ದ ಬರವು ಗೊಬ್ಬು ಐತ ಒಟ್ಟುಗು ಮೂಲ ಸಂಸ್ಕೃತಿಲಿನ ಪೋಷಣೆ ಮಲ್ಪುನ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಲೋಕ ಸಂಸ್ಕೃತಿದ ಸಾರಾಂದ ಪನುಲಿ. ಇಂಚಿನ ಕಾರ್ಯಕ್ರಮ ಮೋಹನ್ ಆಳ್ವೆರೆಡ್ದು ಮಾತ್ರ ನಡಪಾಯರೆ ಸಾಧ್ಯ. ಈ ಗೊಬ್ಬುದ ಕೂಟುರ್ದು ಭಾರತದ ಒಗ್ಗಟ್ಟು ಸಹೋದರತೆ ಬೊಕ್ಕ ಮರ್ಯಾದಿನ ಹೆಚ್ಚು ಮಲ್ಪುನ ಕಾರ್ಯ ಆತನಂದು ಪಂಡೆರು. ಡಾಕ್ಟರ್ ಎಂ ಮೋಹನ್ ಆಳ್ವೆರು ಪಾತಿರ್ದು ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಆದಿನೇ ಸರ್ತಿ ಅಖಿಲ ಭಾರತ ಅಂತರ್ ವಿಶ್ವವಿದ್ಯಾನಿಲಯ ಅಥ್ಲೆಟಿಕ್ ಚಾಂಪಿಯನ್ಶಿಪ್ಗೆ ದುಂಬಾಳ್ತೆ ವಹಿಸಿದುಂಡು. ರಾತ್ರಿ ಬೊಲ್ಪುದ ವ್ಯವಸ್ಥೆಡ್ ಜನವರಿ 14 ಮುಟ್ಟ ಈ ಕೂಟ ನಡಪುಂಡು. ಗೆಂದಿನಕ್ಲೆಗ್ ಆಳ್ವಾಸ್ ಸಂಸ್ಥೆದ ನಿಲೆಟ್ 20 ಲಕ್ಷ ರೂಪಾಯಿ ಪಣವು ಪುರಸ್ಕಾರ ಕೊರ್ಪುಂಡು ಪಂಡೆರು. ವಿಶ್ವ ದಾಖಲೆ ಮಲ್ತಿನ ಭಾರತದ ಕಬಡ್ಡಿ ಕೂಟದ ಸದಸ್ಯರು ಧನಲಕ್ಷ್ಮಿ ಪೂಜಾರಿಯರಿಗೂ ತಮ್ಮನದ ಮರ್ಯಾದೆ ಮಲ್ತಿರು. ರಾಜೀವ್ ಗಾಂಧಿ ಆರೋಗ್ಯ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ಭಗವಾನ್ ಬಿಸಿ ಪಾತಿರ್ದು ಶಿಕ್ಷಣ ಕಾಶಿ ಜೈನ ಕಾಶಿ ಆದುಪ್ಪುನ ಬೆದ್ರಡ್ ಬರವು ಬೊಕ್ಕ ಗೊಬ್ಬುಗು ಎಡ್ಡೆ ವೇದಿಕೆ ತೂದು ಬಾರಿ ಖುಷಿಯಾಂಡ್. ಆಳ್ವಾಸ್ ಬರವು ಸಂಸ್ಥೆ ಬರವುದ ಒಟ್ಟುಗು ಗೊಬ್ಬುದ ಕ್ಷೇತ್ರಡು ಸಾಧನೆ ಮಲ್ತಿನವು ದೇಶನೇ ಮೆಚ್ಚುನ ಸಂಗತಿಯಿಂದ ಪಂಡೆರು. ದುಂಬುದ ಮಂತ್ರಿ ಅಭಯ ಚಂದ್ರ ಜೈನ್, ವಿಧಾನ ಪರಿಷತ್ ಸದಸ್ಯರು ಎಸ್ಎಲ್ ಭೋಜೇಗೌಡ, ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆದ ಅಪಾರ ಮುಖ್ಯ ಕಾರ್ಯಂತರು ಮೊಹಮ್ಮದ್ ಮೊಹಸಿನ್, ವೈದ್ಯಕೀಯ ಶಿಕ್ಷಣ ನಿರ್ದೇಶನಾಲಯದ ನಿರ್ದೇಶಕಿ ಡಾಕ್ಟರ್ ಬಿಎಲ್ ಸುಜಾತಾ ರಾಥೋಡ್, ರಾಜೀವ್ ಗಾಂಧಿ ಆರೋಗ್ಯ ವಿಜ್ಞಾನ ವಿಶ್ವವಿದ್ಯಾನಿಲಯದ ಸಿಂಡಿಕೇಟ್ ಸದಸ್ಯರು ಡಾಕ್ಟರ್ ಇಫ್ತಿಕರ್ ಅಲಿ, ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ, ಸೆನೆಟ್ ಸದಸ್ಯರು ಡಾಕ್ಟರ್ ವೈಶಾಲಿ ಶ್ರೀಜಿತ್, ಒತ್ತು ಕುಲಪತಿ ಡಾಕ್ಟರ್ ಬಿ ವಸಂತ್ ಶೆಟ್ಟಿ, ಡಾಕ್ಟರ್ ಅಮೃತ್ ಲೀಸಡ್ ಪಾಲ್ಗೊಳ್ಳುತ್ತಿದ್ದರು. ಇವತ್ತಿನ ಕಾರ್ಯಕ್ರಮ ವಿಶ್ವದ ಸಾಲ ಎಲ್ಲಿ ನೋಡಬೇಕಂದ್ರೆ ಅದು ಭಾರತ ದೇಶದ ಸಂಸ್ಕೃತಿಯನ್ನು ನಾವು ನೋಡಬೇಕಂತ. ವಿಶ್ವದಲ್ಲಿ ವಿಶ್ವದ ಸಂಸ್ಕೃತಿ ನೋಡಬೇಕಂದ್ರೆ ಭಾರತದ ಸಂಸ್ಕೃತಿ ನೋಡಬೇಕು. ಭಾರತದ ಸಂಸ್ಕೃತಿಯಲ್ಲಿ ಸಾರ ಎಲ್ಲಿದೆ ನೋಡಬೇಕಾದ್ರೆ ಅದು ಕರ್ನಾಟಕದ ಸಂಸ್ಕೃತಿ ನೋಡಬೇಕಂತ. ಇನ್ನು ಕರ್ನಾಟಕ ಸಂಸ್ಕೃತಿಯಲ್ಲಿ ಕಾಣ್ತಿದ್ರೆ ಅದು ದಕ್ಷಿಣ ಜಿಲ್ಲೆ ನೋಡಬೇಕಂತ. ಇದೀಗ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಸ್ಕೃತಿಯಲ್ಲಿ ಹೇಳಿದ್ರೆ ಅದು ಆಳ್ವಾಸ್ ಮೈದಾನಿನ ಈ ಒಂದು ಪವಿತ್ರವಾದ ಸ್ಥಳದಲ್ಲಿ ಸಿಕ್ಕಿದೆ ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಇದು ಬಹುಶಃ ಭಾರತದ ಸಂತಸಗಳನ್ನು ನಿರ್ಮಾಣ ಮಾಡಲಿಕ್ಕೆ ಮತ್ತು ವ್ಯಕ್ತಿತ್ವ ಬೆಳೆಸಿಕೊಳ್ಳಲಿಕ್ಕೆ ಪರಸ್ಪರ ಒಬ್ಬರ ಅರ್ಥ ಮಾಡಲಿಕ್ಕೆ ಬಲಿಷ್ಠ ಸಮಾಜ ಭಾರತ ಮಾಡಲಿಕ್ಕೆ ಹಾಕಿದಂತ ದೊಡ್ಡ ಮಟ್ಟ ಫೌಂಡೇಶನ್ ಅಂತ ಹೇಳಲಿಕ್ಕೆ ನಾನು ಸೂಚಿಸುವಂತ.
Mudbidre, often known for Jain Kashi of the South, is a land of heritage, learning and values, where tradition harmoniously blends with progress. The discipline, perseverance and pursuit of excellence that define the sacred soil resonates deeply with the very spirit of athletics. I am confident that this inspiring environment will bring out the very best in every athlete competing here today. ಶ್ರೀ ಅಯ್ಯಪ್ಪ ಭಜನಾ ಮಂದಿರ ರಿಜಿಸ್ಟರ್ಡ್ ಮುಲ್ಲಕಾಡ್ ಮುಲ್ಪ ದೀಪೋತ್ಸವ ಜನವರಿ 14 ಬುಧವಾರ ಬಯ್ಯ 6:45 ಕನ್ನಡಪುಂಡು ಮಹಾಪೂಜೆರ್ದು ಬೊಕ್ಕ ಅನ್ನ ಸಂತರ್ಪಣೆಲ ಅಟ್ಟಣೆ ಆತಂಡು ಮಾತಿರ್ಲ ಬರ್ಡು ಪಂದು ಸಂಘಟಕೇರು ಲೆಪ್ಪು ಕೊಡ್ತೇರು. ಅಯ್ಯಪ್ಪ ಸ್ವಾಮಿ 55 ವರ್ಷ ಪ್ರಾಯದ ಚಂದ್ರಹಾಸ್ ಶೆಟ್ಟಿ ಶಬರಿಮಲೆತ ಎರಿಮಲೆ ಜೇರ ಏರೊಂದು ಪುನಗ ಹೃದಯಾಘಾತ ಆತಂಡು. ಸೋಮೇಶ್ವರ ಪಿಲಾರ್ ದೇಲಂತ ಬುಟ್ಟದಾರು ಒಟ್ಟುಗೆ ಕಲ್ತ ದಿನ ಅಯ್ಯಪ್ಪ ಸ್ವಾಮಿಲೇನ ಒಟ್ಟುಗು ಶನಿವಾರ ಅರ್ಕುಳ ತುಪ್ಪೆ ಕಲ್ಲಿಡ್ದು ಇರುಮುಡಿ ತುಂಬೊಂದು ಶಬರಿಮಲೆ ಕುಪಿತಾಡ್ದಿತ್ತೆರು. ಎರಿಮಲೆಡ್ದು ಕಾಡು ಸಾದಿಡೆ ಪಂಪೆಗೆ ಸಂಚಾರ ಮಲ್ಪನಗ ಹೃದಯಾಘಾತ ಆದು ಬೂರ್ದೆರು. ಚಂದ್ರಹಾಸ್ ಶೆಟ್ಟಿ ಏರ್ನ ಪುನಃ ಪರೀಕ್ಷೆಯನ್ನು ತುರ್ತು ನಡಪಾದು ಉಳ್ಳಾಲಗು ಕನೇರೆ ವಿಧಾನಸಭಾ ಗುರುಕಾರ್ಯರು ಖಾದರ್ ಫರೀದ್ ಸಹಕಾರ ಕೊಡ್ತೆರು. ಬಾಕ್ರಬೈಲ್ ಮೂಲದ ಚಂದ್ರಹಾಸ್ ಮಿನರಲ್ ವಾಟರ್ ಒದಗಾವನ ಉದ್ಯಮ ನಡಪ ಒಂದು ಕರಿನ 10 ವರ್ಷ ನಡೆದು ಪಿಲಾರ್ಡ್ ಇಲ್ಲು ಕಟ್ಟದು ವಾಸಮ್ಮನ್ ತೊಂದಿತ್ತೆರು. ಇಂಚಿಪ್ಪ ಮಗಲನ ಮದಿಮೆನು ಗರ್ದನ ನಡಪಾದಿತ್ತೆರು. ಬೊಡೆದಿ ಮಗಲು ಬೊಕ್ಕ ಮಗನು ಚಂದ್ರಹಾಸ್ ಶೆಟ್ಟಿ ಆಗತ್ತಿದೆರು. ಸಾರಗಟ್ಲೆ ಕನ್ನಡ ಶಾಲೆಲು ಮುಚ್ಚಿಂಡ ಕನ್ನಡ ಬೂಕುಲೆನು ಓದುನಕುಲು ಏರಂದು ಕೇಂಡಿನ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಬೂಕುಲೆನು ದೆತ್ತೊಂದು ಕುಂಡಾಟ ಮಲ್ಪೊಡೊಂದು ಪಂತೆರು. ಅನಂತ ಪ್ರಕಾಶ ಪತ್ರಿಕೆ ಕಿನ್ನಿಗೋಳಿದ 3 ದಶಮಾನೋತ್ಸವ ಸಂಭ್ರಮ ಕಾರ್ಯಕ್ರಮಟು ಆರ್ಪಾತಿರಿಯರು. ಅನಂತ ಪ್ರಕಾಶ ಪತ್ರಿಕೆ ಕಿನ್ನಿಗೋಳಿದ 3 ದಶಮಾನೋತ್ಸವ ಸಂಭ್ರಮ ಆಯ್ತಾರ ಕಿನ್ನಿಗೋಳಿ ನೇಕಾರಿರ್ನ ಸಭಾಭವನೋಡು ನಡೆತಂಡು. ಉಪನ್ಯಾಸಕರಾಯ್ನ ಡಾಕ್ಟರ್ TAN ಖಂಡಿಗೆ ಬೊಕ್ಕ ಡಾಕ್ಟರ್ ಸುಧಾರಾಣಿ ಅನಂತ ಪ್ರಕಾಶ ಪುರಸ್ಕಾರಗೂ ಸಂದಿನ ಸಾಧಕಿರ್ನ ಬಗೆಟು ಮೆಚ್ಚುಗೆದ ಭಾಷಣ ಮಲ್ತೆರು. ಕನ್ನಡ ಸಾಹಿತ್ಯ ಪರಿಷತ್ದ ದುಂಬುದ ರಾಜ್ಯ ಗುರಿಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಕಟೀಲು ಶ್ರೀ ಹರಿನಾರಾಯಣ ದಾಸ ಆಶ್ರಣ ಇಂಚ ಬಿನ್ನೆರು ಇತದು ಕನ್ನಡ ನಾಡು ನುಡಿಕ್ ಕೊಡುಗೆ ಕೊಡ್ತಿನ ಡಾಕ್ಟರ್ ರಮಾನಂದ ಬನಾರಿ ಮಂಜೇಶ್ವರ ಬೊಕ್ಕ ಹೊನ್ನಾಳಿದ UN ಸಂಗನಾಳ ಮಠ ಮೊಕ್ಲಿಗ್ ಅನಂತ ಪ್ರಕಾಶ ಪುರಸ್ಕಾರ ಕೊರ್ದು ಮರ್ಯಾದಿ ಮಲ್ತೆರು. ರಮಾನಂದ ಬನಾರಿಯರ್ನ ಪೊಲಬುದ ಬೂಕು ಬಹುರೂಪಿ ಸಂಗನಾಳ ಮಠ ಮೇರೆನ ಪೊಲಬುದ ಬೂಕು ಅರಳಿದ ಬದುಕು ಬೊಕ್ಕ ಅನಂತ ಪ್ರಕಾಶದ 350ನೇ ಸಂಚಿ ಲೇಸಿಡ್ ಬಿಡುಗಡೆ ಆಂಡ್ ಹರಿಕೃಷ್ಣ ಪುನರೂರು ಪಾತಿರ್ದು ಕನ್ನಡದ ಜೋಕ್ಲೆಗ್ ಕನ್ನಡ ಬರ್ಪುಜಿ ಸರಕಾರ ಕನ್ನಡ ಶಾಲೆಲೆಗ್ ಬರೋ ಕಲ್ಪನಕ್ಲೆಗ್ ಕೊರ್ಪುಜಿ ವರ್ಷಗೂ ಸಾರಗಟ್ಲೆ ಕನ್ನಡ ಶಾಲೆಲು ಮುಚ್ಚುವ ಅಂಚಂಡ ಕನ್ನಡ ಬೂಕುಲೆನು ಓದುನಕಲು ಏರೆಂದು ಕೇಂಡಿನ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಬೂಕುಲೆನು ದೆತ್ತೊಂದು ಕೊಂಡಾಟ ಮಲ್ಪೊಡೊಂದು ಪಂಡೆರು. ಕಟೀಲು ಶ್ರೀ ಹರಿನಾರಾಯಣ ದಾಸ ಆಶ್ರಣ ಪಾತಿರ್ದು ಓದುನ ಎಡ್ಡೆ ಅಭ್ಯಾಸದ ಪತ್ರಿಕೆಲು ಬರಡು ಅನಂತ ಪ್ರಕಾಶ ಸಂಸ್ಥೆ ಕರಿನ 30 ವರ್ಷಲೆಡ್ದು ಆ ಕೆಲಸ ಮಲ್ತದನಂದು ಪಂಡೆರು. ಕಾಡು ಲೈಟ್ ಸ್ಪೆಷಾಲಿಟಿ ಕೆಮಿಕಲ್ಸ್ ದ ಜನರಲ್ ಮ್ಯಾನೇಜರ್ ದಿವಾಕರ್ ಕದ್ರಿ ಪಾತಿರ್ದು ನಚಿಕೇತ ಪ್ರಹ್ಲಾದ ಇಂಚ ಪುರಾಣದ ಸಾಧಕಿರ್ನ ಕಥೆಕ್ಲಿನು ಜೋಕ್ಲಿಗೆ ತೆರಿಪಾದು ಸಜ್ಜನಿರನು ಸೃಷ್ಟಿ ಮಲ್ಪನ ಪ್ರಯತ್ನ ಆವುಡು. ಅನಂತ ಪ್ರಕಾಶದಂಚಿನ ಗ್ರಾಮೀಣ ಪ್ರದೇಶದ ಪತ್ರಿಕೆಲೆಗ್ ಪ್ರೋತ್ಸಾಹ ಕೊರುಡು ಒಂದು ಪಂಡೆರು. ವಿದ್ವಾಂಸರು KL ಕುಂಡಂತಾಯ ಕ್ಯಾಪ್ಸ್ ಫೌಂಡೇಶನ್ ತಾಪಕ ಗುರುಕಾರ್ಯರು ಚಂದ್ರಶೇಖರ್ ಶೆಟ್ಟಿ ಅನಂತ ಪ್ರಕಾಶ ಸಂಸ್ಥೆದ ನಿರ್ದೇಶಕರು ಕೊಡೆತ್ತೂರು ಸಚ್ಚಿದಾನಂದ ಉಡುಪ ಆಶ್ವಿಜಾ ಉಡುಪ ಲೇಸುಡು ಪಾಲ್ದಿತೊಂಡೆರು. ಪ್ರಕಾಶ್ ಆಚಾರ್ಯ ಬೊಕ್ಕ ಅನಿಕೇತ ಉಡುಪ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸುರೇಶ್ ಅತ್ತೂರು ಗಮಕ ವಾಚನ ವಿದುಷಿ ರಶ್ಮಿ ಉಡುಪ ಕೂಟದ ಕ್ಲಿಡ್ದು ಭರತನಾಟ್ಯ ಬೊಕ್ಕ ಒಡಿಪು ಯಕ್ಷಗಾನ ಕಲಾರಂಗದ ಕುಲು ಯಕ್ಷಗಾನ ನಡಪಾದ ಕೊರಿಯರು. ಯಾವಾಗಲೂ ನಾವು ಏನಿದ್ರೂ ನಾವು ಕನ್ನಡಿಗರು, ಕನ್ನಡವನ್ನು ಮರಿಬಾರ್ದು. ಇವತ್ತಿನ ರೀತಿಯಲ್ಲಿ ಮಕ್ಕಳಿಗೆ ಕನ್ನಡಿಗರಿಗೆ ಕನ್ನಡವೇ ಬರ್ತಾ ಇಲ್ಲ. ಯಾಕೆಂತ ಹೇಳಿದರೆ ಇಂಗ್ಲೀಷ್ ಮಾಧ್ಯಮದ ಹುಚ್ಚು. ಸಾಹಿತಿಗಳು ಒಳ್ಳೊಳ್ಳೆ ಪುಸ್ತಕ ಬರೀತಾರೆ, ಓದುವವರು ಯಾರು? ಕೊಂಡುಕೊಳ್ತಾರೆ, ಕೆಲವರು ಇರ್ತಾರೆ, ಆದರೆ ಓದುವರಿಲ್ಲ. ನಾನು ಹೇಳಿದೆ ಯಾವಾಗಲೂ ಪುಸ್ತಕ ಬಿಡುಗಡೆ ಮಾಡುವಾಗ ಹೇಳುವುದುಂಟು, ಕೊಂಡಾಡಿ ಅಂತ ಹೇಳಿಕೊಂಡು. ಯಾಕಂತ ಹೇಳಿದರೆ ಸಾಹಿತಿಗಳು ಸರಸ್ವತಿ ಪುತ್ರರು, ಅವರ ಪುಸ್ತಕವನ್ನು ನೀವು
ಕೊಟ್ಟಾಗ ಥ್ಯಾಂಕ್ಸನ್ನು ಬಗಲಿಟ್ಟುಕೊಂಡು ಹೋಗುವುದಲ್ಲ, ಹಣ ಅದರ ಮೂಲ ಬೆಲೆಗಿಂತ ಹೆಚ್ಚಿಗೆ ಗೌರವ ಕೊಟ್ಟರೆ ಗೌರವಧನ ಕೊಟ್ಟು ಇದು ಮಾಡಬೇಕು ಅಂತ ಹೇಳಿ. ಯಾಕಂದರೆ ಅನಂತ ಪ್ರಕಾಶ ಪತ್ರಿಕೆ ಆಗಿಯೂ ಇತ್ತು. ಕಿನ್ನಿಗೋಳಿ ಸುತ್ತಮುತ್ತ ಎನ್ನುವಂತಹ ಒಂದು ಹೆಸರಿನಲ್ಲಿ ಪತ್ರಿಕೋದ್ಯಮವೂ ನಡೀತಾ ಇತ್ತು ಒಂದು ಕಾಲದಲ್ಲಿ. ಆಮೇಲೆ ಅದು ಪ್ರಕಾಶನಕ್ಕೆ ಮಾರ್ಪಾಡುಗೊಂಡು ಈಗ ಒಟ್ಟು ತನ್ನ 30 ವರ್ಷಗಳ ಪಯಣವನ್ನು ಮುಗಿಸಿಕೊಂಡು ಮುಂದೆ ಸಾಗ್ತಾ ಉಂಟು. ಪತ್ರಿಕೆಗಳು ಹೇಳಿದರೆ ಹೇಗಿರಬೇಕು, ಪ್ರಕಾಶನ ಹೇಳಿದರೆ ಹೇಗಿರಬೇಕು ಎನ್ನುವಂತಹ ಯೋಚನೆಯನ್ನು ನಾವು ಮಾಡಬೇಕಾದ್ರೆ ಭಾರತದ ಸಂಸ್ಕೃತಿ ಏನು ಹೇಳ್ತಿದ್ರೆ ಆತ್ಯಂತಿಕವಾಗಿ ಒಳ್ಳೆಯದಾಗುವುದನ್ನು ನಾವು ಮಾಡಬೇಕು. ನನಗೆ ದದೀಚಿ ಯಾರು ಅಂತ ಗೊತ್ತು, ನಚಿಕೇತ ಯಾರು ಅಂತ ಗೊತ್ತು, ಬಲಿ ಅಂದರೆ ಯಾರು ಅಂತ ಗೊತ್ತು, ಎಲ್ಲರ ವಿಚಾರಗಳು. ಆದರೆ ನಮ್ಮ ಮಕ್ಕಳಿಗೆ ನಾವು ಇದನ್ನು ತಿಳಿಸುವಲ್ಲಿ ಎಡವಿದ್ದೇವೆ. ನಮ್ಮ ಮಕ್ಕಳಿಗೆ, ಹೆಚ್ಚಿನ ಮಕ್ಕಳಿಗೆ ಈ ನಮ್ಮ ಹಳೆಯ ಒಳ್ಳೊಳ್ಳೆಯ ಪೌರಾಣಿಕ ಮತ್ತು ನೀತಿ ಕಥೆಗಳ ಪಾಠ ಆಗ್ತಾ ಇಲ್ಲ. ಇವತ್ತು ನೀವು ಯೂಟ್ಯೂಬ್ ಅದರಲ್ಲಿ ವೈಯಕ್ತಿಕ ಹೇಳಿಕೆ, ವೈಯಕ್ತಿಕ ನಾನು ಮೇಲು ಅಂತ ಹೇಳುವ ಭಾವನೆ, ನಾನು ಗೆಲ್ಲೇಬೇಕು ಅಂತ ಹೇಳುವಂಥ ಒಂದು ವಿಚಾರದರೆ ಮಾತ್ರ ನಮ್ಮ ಮಕ್ಕಳ ಮನಸ್ಸಿಗೆ ಹೋಗಿ ಆ ಮಕ್ಕಳ ಮನಸ್ಸಲ್ಲಿ ಒಂದು ರೀತಿ ನಾನು ಗೆಲ್ಲದಿದ್ರೆ ಏನಾದರೂ ಮಾಡಿ ಗೆಲ್ಲಬೇಕು ಅಂತ ಹೇಳುವಂಥ ಭಾವನೆ ಹುಟ್ಟುವುದರಿಂದ ಉಳ್ಳಾಲ ತಾಲೂಕು ಪಾಣೀರ್ದ ಅವರ್ ಲೇಡಿ ಆಫ್ ಮರ್ಸಿ ಇಂಗ್ರೇಜ್ದ ವರ್ಷದ ಪರ್ಬ ಐತಾರ ನಡೆತಂಡ ಕುಡ್ಲದ ಜಪ್ಪು ಸೇಂಟ್ ಜೋಸೆಫ್ ಸೆಮಿನರಿದ ರೆಕ್ಟರ್ ಗುರುಕುಲು ರಾಜೇಶ್ ಮೆಲ್ವಿನ್ ರೊಸಾರಿಯೋ ಬಲಿಪೂಜೆಡ್ ಮುಖ್ಯ ಗುರು ಆದಿತ್ಯರು. ಉಳ್ಳಾಲ ತಾಲೂಕದ ಪಾಣೀರ್ ಅವರ್ ಲೇಡಿ ಆಫ್ ಮರ್ಸಿ ಇಂಗ್ರೇಜಿದ ವರ್ಷದ ಪರ್ಬ ಐತಾರ ನಡೆತಂಡ ಕುಡ್ಲದ ಜಪ್ಪು ಸೇಂಟ್ ಜೋಸೆಫ್ ಸೆಮಿನರಿದ ರೆಕ್ಟರ್ ಗುರುಕುಲು ರಾಜೇಶ್ ಮೆಲ್ವಿನ್ ರೊಸಾರಿಯೋ ಮುಖ್ಯ ಗುರುವಾದ ಬಲಿಪೂಜೆ ನಡಪಾದ ಕೊರಿಯರು. ಪಾಣೀರ್ ಅವರ್ ಲೇಡಿ ಆಫ್ ಮರ್ಸಿ ಇಂಗ್ರೇಜಿದ ಗುರುಕುಲು ವಿಕ್ಟರ್ ಡಿಮೆಲ್ಲೋ ಬೊಕ್ಕ ಪೆರ್ಮನೂರು ವಲಯದ ಬೇತೆ ಬೇತೆ ಇಂಗ್ರೇಜಿದ ಗುರುಕುಲು ಈ ಪೊರ್ತೊಡಿತ್ತೇರು. 2026 ಜೋಕ್ಲಿನ ವರ್ಷ ಅಂದು ಕುಡ್ಲ ಕ್ರೈಸ್ತ ಧರ್ಮ ಪ್ರಾಂತ್ಯ ಘೋಷಣೆ ಮಲ್ತದಿತ್ತದ ಆ ಲೆಕ್ಕಡು ಪಾಣೀರ್ ಇಂಗ್ರೇಜಿಡ ಪರ್ಬದ ಬಲಿಪೂಜೆಡ್ದು ಬೊಕ್ಕ ಜೋಕ್ಲಿನ ವರ್ಷನು ಉದೀಪನ ಮಲ್ತೇರು. ಜೋಕ್ಲಿನ ವರ್ಷಾಚರಣೆ 2026 ಆಜಿತ ಕಾರ್ಯಕ್ರಮಲಿನ 8 ಜನ ಜೋಕುಲು ಉದೀಪನ ಮಲ್ತೇರು. 2025 ಸಾಲ್ದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕಾರ ಪಡೆಯಿನ ಮರ್ಸಿ ಡೇ ಆಶ್ರಮದ ಸಿಸ್ಟರ್ ಲೂಸಿಯಾನಾ ಸೇರಿನಂಚ ಬೇತೆ ಬೇತೆ ಕ್ಷೇತ್ರದ ಚರ್ಚ್ ಸದಸ್ಯರು ಸಾಧಕರಿಗೂ ತಮ್ಮನ ಮಲ್ತೇರು. ಗುರುಕುಲು ವಿಕ್ಟರ್ ಡಿಮೆಲ್ಲೋ ಗುರುಕಾರ್ಮೆ ವಹಿಸದಿತ್ತೇರು. ಗುರುಕುಲು ಚೇತನ್ ಡಿಸೋಜಾ, ಡಿಯೋಕಾನ್ ಜೀವನ್ ಡಿಸೋಜಾ, ಆರ್ಸುಲೈನ್ ಫ್ರಾನ್ಸಿಸ್ಕನ್ ಸಂಸ್ಥೆದ ಮದರ್ ಜನರಲ್ ಮಿಲ್ಲಿ ಫೆರ್ನಾಂಡಿಸ್, ಕುಡ್ಲಾ ಪ್ರಾಂತೀಯ ಮುಖ್ಯಸ್ಥರು ಸಿಸ್ಟರ್ ಕ್ಲಾರಾ ಮೆನೇಜಸ್, ಸೇಂಟ್ ಜೋಸೆಫ್ ಕಾನ್ವೆಂಟ್ದ ಸಿಸ್ಟರ್ ಫ್ಲಾವಿಯಾ ಡಿಸೋಜಾ ಬಿನ್ನೆರಾದಿತ್ತೇರು. ಇಂಗ್ರೇಜಿದ ದುಂಬುದ ಒತ್ತು ಗುರ್ಕಾರ್ದಿ ಸರಿತಾ ಡಿಸೋಜಾ, ಕಾರಿಂತೆರ್ ಗ್ರೆಟ್ಟಾ ಡಿಕುನ್ನ, ಹೊಸ ಒತ್ತು ಗುರ್ಕಾರಿರ್ ಉರ್ಬನ್ ಫೆರಾವೋ ಬೊಕ್ಕ ಕಾರಿಂತೆರ್ ವಿನ್ನಿ ಕುಟೀನಾ, 21 ಆಯುಗೆಲಿನ ಸಂಚಾಲಕರು ರೊನಾಲ್ಡ್ ಡಿಸೋಜಾ ಈ ಪೊರ್ತುಡಿತ್ತೇರು. मंडली संदेश ನೆತ್ತಿರದಾನುಡು ಒಟ್ಟಾಯಿನ ನೆತ್ತಿರಿನ ಅಗತ್ಯ ಇತ್ತಿನಕ್ಲೆಗೆ ಒದಗಾವಂದು ವೆಲ್ನಾಗ್ ಜಿಲ್ಲಾಸ್ಪತ್ರೆದ ಡಾಕ್ಟರ್ ಶರತ್ ಕುಮಾರ್ ರಾವ್ ಪಂತೆರು ಕುಡ್ಲದ ಸಾಯಿ ಪ್ಯಾಲೇಸ್ ಹೋಟೆಲ್ ನಡತಿನ ನೆತ್ತಿರದಾನ ಶಿಬಿರುಡು 6 ಪಾತಿರಿಯರು. ಕುಡ್ಲದ ಕಾರ್ನಾಡ್ ಸದಾಶಿವರಾವ್ ಮಾರ್ಗದ ಸಾಯಿ ಪ್ಯಾಲೇಸ್ ಹೋಟೆಲ್ಸ್ದ ನಿಲೆಟ್ ಸಾಯಿ ಪ್ಯಾಲೇಸ್ ಕೆಲಸದ ಕ್ಲೆಗು ಕುಡ್ಲದ ಸರ್ಕಾರಿ ವೆಲ್ನಾಗ್ ಜಿಲ್ಲಾಸ್ಪತ್ರೆದ ಜತೆ ಸೇರಿಕೆಡು ನೆತ್ತಿರದಾನ ಶಿಬಿರ ದೀದಿತ್ತೆರು. ಹೋಟೆಲ್ದ ಮಾತಾ ವಿಭಾಗದ ಕೆಲಸದಕ್ಕಳು ಸ್ವಂತ ಉಮೇದುಡು ನೆತ್ತಿರದಾನ ಮಲ್ತೇರು. ಸಾಯಿ ಪ್ಯಾಲೇಸ್ ಗ್ರೂಪ್ ಬೊಕ್ಕ ಸಾಯಿ ರಾಧಾ ಗ್ರೂಪ್ದ ಯಜಮಾನಿರು ಉದಯ್ ಶೆಟ್ಟಿ ಈ ನೆತ್ತಿರದಾನ ಶಿಬಿರ ಅಟ್ಟಣೆ ಮಲ್ತದಿತ್ತೇರು. ವೆಲ್ನಾಗ್ ಜಿಲ್ಲಾಸ್ಪತ್ರೆದ ಪ್ರಾದೇಶಿಕ ರಕ್ತ ಪೂರಣ ಕೇಂದ್ರದ ಮುಖ್ಯಸ್ಥರು ಡಾಕ್ಟರ್ ಶರತ್ ಕುಮಾರ್ ರಾವ್ ಪಾತಿರ್ದ ಇಂಚಿನ ಶಿಬಿರಲಿಡು ಒಟ್ಟಾಯಿನ ನೆತ್ತೆರ್ ಅಗತ್ಯ ಉಪುನ ಸೀಕಿದಕ್ಲೆಗ ಕೊರ್ದು ಸಾಯ ಮಲ್ಪ ನೆತ್ತೆರ್ ಕೊರ್ನಕ್ಲೆಗ ಬೊಕ್ಕ ಶಿಬಿರದೀನ ಉದಯ್ ಶೆಟ್ಟಿಯರಿಗೆ ಮೆಚ್ಚುಗೆ
ತೆರಿಪಾವ ಅಂದ್ ಪಂಡಿರು. ಸಾಯಿ ಪ್ಯಾಲೇಸ್ ಹೋಟೆಲ್ ಯಜಮಾನಿರು ಉದಯ್ ಶೆಟ್ಟಿ ಪಾತಿರ್ದು ಎಂಕುಲು ಬೊಂಬಾಯಿಡ್ಲ ಇಂಚಿನ ಶಿಬಿರ ಮಲ್ಪುವ ಕೆಲಸದಕ್ಕಲು ಸಹಕಾರ ಕೊರ್ಪೇರು. ಕೌಶಲ್ಯ ಅಭಿವೃದ್ಧಿಗೆ ಬೋಡಾಯಿನ ಮಾತಾ ಸಹಕಾರ ಕೊರಿಯರೆ ಎಂಕ್ಲಿನ ಸಂಸ್ಥೆ ತಯಾರು ಉಂಡು ಅಂದು ಪಂಡಿರು. ನೆತ್ತೆರ್ದಾನ ಮಲ್ತಿನಕ್ಲಿಗ್ ಪ್ರಮಾಣದೋಲೆ ಕೊರಿಯರು. ಸಾಯಿ ಪ್ಯಾಲೇಸ್ ಗ್ರೂಪ್ ಕುಡ್ಲ ಮಾತ್ರತ್ ಬೇತೆ ಜಿಲ್ಲೆಲೆಡ್ಲ ಬೊಂಬಾಯಿಡ್ ಹೋಟೆಲ್ ಉದ್ಯಮ ಮಲ್ಲೆ ಮಲ್ತೊಂದು ಸಮಾಜ ಸೇವೆ ಸಂದ ಒಂದು ಉದರ್ ಪೋತುಂಡು. ಇವತ್ತಿನ ದಿವಸ ನಮ್ಮ ಸಾಯಿ ಪ್ಯಾಲೇಸ್ ಹೋಟೆಲ್ ಮಂಗಳೂರು ಅಪೋಸಿಟ್ ಸಿಟಿ ಸೆಂಟರ್ ಮಾಲ್ ಇಲ್ಲಿಯ ಪ್ರೊಪ್ರೈಟರ್ ಆದಂತಹ ಶ್ರೀಯುತ ಉದಯ್ ಶೆಟ್ಟಿ ಅವರ ಒಂದು ನೇತೃತ್ವದಲ್ಲಿ ಇವತ್ತು ಬೃಹತ್ ರಕ್ತದಾನ ಶಿಬಿರವನ್ನು ಎಲ್ಲ ಸಿಬ್ಬಂದಿಗಳನ್ನು ಒಟ್ಟಿಗೆ ಸೇರಿಸಿ ಅವರಿಂದ ಸ್ವಯಂ ಪ್ರೇರಿತವಾದಂತಹ ರಕ್ತದಾನವನ್ನು ಅವರು ಏರ್ಪಡಿಸಿರ್ತಾರೆ. ಇದು ಬಹಳ ಶ್ಲಾಘನೀಯವಾದಂತಹ ವಿಷಯ. ಯಾಕಂತ ಹೇಳಿದರೆ ನಮಗೆ ಈಗಾಗಲೇ ರಕ್ತದ ಒಂದು ಕೊರತೆಯನ್ನು ಕಂಡುಕೊಳ್ತಾ ಇದ್ದೇವೆ. ಇದನ್ನು ನೀಗಿಸುವ ದೃಷ್ಟಿಯಲ್ಲಿ ಅವರು ಸಮಾಜಮುಖಿಯಾಗಿ ಇವತ್ತು ಮುಂದೆ ಬಂದಿರುವಂಥದ್ದು ಬಹಳ ವಿಶಿಷ್ಟವಾದಂಥ ಒಂದು ಚಿಂತನೆಯನ್ನು ಅವರು ಮಾಡಿ ಈಗ ಸಮಾಜದಲ್ಲಿ ಬೇಕಾದಂತಹ ರಕ್ತದ ಒಂದು ಅವಶ್ಯಕತೆಯನ್ನು ನೀಗಿಸುವಲ್ಲಿ ಮುಂದಾಗಿದ್ದಾರೆ. ಅದಕ್ಕಾಗಿ ಅವರಿಗೆ ನಾನು ಭಾಳ ಹೃದಯಪೂರ್ವಕವಾದಂಥ ಒಂದು ಧನ್ಯವಾದವನ್ನು ಹೇಳಲಿಕ್ಕೆ ಬಯಸ್ತೇನೆ. ನಮ್ಮ ಈ ಹೋಟೆಲ್ನ ಸಿಬ್ಬಂದಿಯವರು ಎಲ್ಲರೂ ಕುಕ್ ಮತ್ತು ಮೇಂಟೆನೆನ್ಸ್ ಮತ್ತು ಸರ್ವಿಂಗ್ ಸೆಕ್ಷನ್ ಸ್ಟಾಫ್ ಮತ್ತು ನಮ್ಮ ಹೌಸ್ ಕೀಪಿಂಗ್ ಎಲ್ಲ ಸಿಬ್ಬಂದಿಯವರು ಸೇರಿ ಒಂದು ಫ್ಯಾಮಿಲಿಯ ತರಹ ಒಟ್ಟಾಗಿ ಇವತ್ತು ಸುಮಾರು 100 ಜನ ರಕ್ತದಾನ ಮಾಡುವಂಥ ಒಂದು ಭರವಸೆಯನ್ನು ಕೊಟ್ಟಿದ್ದಾರೆ. ನಾವು ಇಂಥ ಸಮಾಜ ಸೇವೆ ಮಾಡಬೇಕಂತ ಯಾವಾಗಲೂ ನಮಗೊಂದು ಇಚ್ಛೆ. ನಾವು ಬಾಂಬೆಯಲ್ಲಿ ಸಹ ಆದಷ್ಟು ಸಮಯ ನಾವು ವರ್ಷಕ್ಕೊಮ್ಮೆ ನಾವು ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ನಾವು ನಮ್ಮ ಹೋಟೆಲ್ನ ತರಫಿನಿಂದ ಮಾಡ್ತಿದ್ದೇವೆ ಯಾವಾಗಲೂ. ಇಲ್ಲಿ ನಾವು ಮ್ಯಾಂಗ್ಳೂರಿಗೆ ಬಂದ ನಂತರ ನನಗೆ ಫೀಲ್ ಆಯಿತು, ನಾವು ಇಲ್ಲಿ ಮ್ಯಾಂಗ್ಳೂರಿನ ನಮ್ಮ ಜನರಿಗೂ ನಮ್ಮ ಒಂದು ಇಂಥ ಥರದೊಂದು ಸೇವೆ ನಾವು ಕೊಡಬೇಕಂತ. ಯಾಕಂದರೆ ನಮ್ಮಲ್ಲಿ ಹೆಚ್ಚಿಗೆ ಒಂದು 18ರಿಂದ 20 ವರ್ಷದಿಂದ 40-45 ವರ್ಷದ ಪ್ರಾಯದವರು ತುಂಬ ಸ್ಟಾಫ್ ಇರ್ತಾರೆ. ಅವರು ತುಂಬ ಎನರ್ಜೆಟಿಕ್, ಎಲ್ಲ ವಿಷಯದಲ್ಲಿ ಅವರಿಗೆ ಒಂದು ಆಸಕ್ತಿ ಇರ್ತದೆ. ಆವಾಗ ಅವರ ಆಸಕ್ತಿಯನ್ನು ನಾವು ಹೇಗೆ ಉಪಯೋಗಿಸಿಕೊಂಡು ಸಮಾಜಕ್ಕೆ ಹೇಗೆ ಕೊಡಬೇಕಂತ ನಮ್ಮ ಇಚ್ಛೆ. ಹಾಗಾಗಿ ಇವತ್ತು ನನಗೆ ನನ್ನ ಲೆಕ್ಕದಲ್ಲಿ ಒಂದು 100-150 ಬಾಟಲ್ಸ್ ಇಲ್ಲಿ ನಾವು ರಕ್ತ ಕೊಡುವ ನಾವು ಒಂದು ಪ್ಲ್ಯಾನ್ ಮಾಡಿದ್ದೇವೆ. ಅದಕ್ಕಾಗಿ ನಮ್ಮ ಎಲ್ಲ ಸಿಬ್ಬಂದಿಗಳು ಬಹಳ ಇಂಟ್ರೆಸ್ಟಿಂದ ಅಥವಾ ಇದು ಮಾಡಿ ಪ್ರೇರಣೆಯಿಂದ ಎಲ್ಲ ಬರ್ತಾ ಇದ್ದಾರೆ. ಅದು ಬಹಳ ಒಳ್ಳೆಯ ವಿಷಯ. ನಮ್ಮಿಂದ ಇದು ಕಂಟ್ರಿಬ್ಯೂಷನ್ ಆಗಬೇಕಿದು. ಹಾಗೆ ನಾವು ಇಲ್ಲಿ ಒಂದು ಆಶ್ರಮ ಉಂಟು, ಅಭಯ ಆಶ್ರಮ ಅಂತ. ಅದರಲ್ಲಿ ಸಹ ನಮ್ಮ ಸ್ಟಾಫ್ನವರು ತಿಂಗಳಿಗೆ 2 ಸಲ 3 ಸಲ ಹೋಗಿ ಅಲ್ಲಿ ಅವರಿಗೆ ಎಲ್ಲ ಅಲ್ಲಿ ಕ್ಲೀನಿಂಗ್ ಎಲ್ಲ ಮಾಡುವಂಥ ಸೇವೆ ಇಲ್ಲಿಂದ ಹೋಗಿ ಅಲ್ಲಿ ಮಾಡ್ತಾ ಇರ್ತಾರೆ. ಇದು ಇಂಥ ಥರದ ನಮ್ಮಿಂದ ಈ ಸಮಾಜಕ್ಕೆ ನಮ್ಮಿಂದ ಕಂಟ್ರಿಬ್ಯೂಷನ್ ಆಗಬೇಕಂತ ನಮ್ಮದು ಬಹಳ ಇಚ್ಛೆ. ಮೊಗವೀರ ಸಮಾಜದ ಕುಲಗುರು ಮಾಧವ ಮಂಗಳ ಪೂಜಾರಿಯರ್ನ ಕಂಚಿದ ಮೂರ್ತಿನ ಮಲ್ಪನ ಲೆಕ್ಕೊಡು ಕುಡ್ಲ ವಲಯ ಸಮಿತಿ ಸಭೆ ಕುಡ್ಲಡ ನಡೆತಂಡ. ಡಾಕ್ಟರ್ ಜಿ ಶಂಕರ್ ಸಭೆಟಿತದ ಮಾರ್ಗದರ್ಶನ ಕೊರಿಯರು. ಮೊಗವೀರ ಸಮಾಜದ ಕುಲಗುರು ಮಾಧವ ಮಂಗಳ ಪೂಜಾರಿಯರ್ನ ಕಂಚಿದ ಮೂರ್ತಿನು 3 ಕೋಟಿ ರೂಪಾಯಿ ಖರ್ಚಿಡು ಮಲ್ಪನ ಲೆಕ್ಕೊಡು ಕುಡ್ಲ ವಲಯ ಸಮಿತಿ ಸಭೆ ಕುಡ್ಲಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಮಹಾಜನ ಸಂಘದ ನಿಲೆಟ್
ನಡೆತಂಡ ಮಹಾಜನ ಸಂಘದ ಒತ್ತು ಗುರ್ಕಾರ್ಯರು ಮೋಹನ್ ಬೆಂಗ್ರೆ ಎತ್ಕೊಂಡಿರು. ಕೇಂದ್ರೀಯ ಸಮಿತಿ ಗುರ್ಕಾರ್ಯರು ಮನೋಜ್ ಸಾಲ್ಯಾನ್ ಉಳ್ಳಾಲ ಸುರುತ ಪಾತ್ರ ಪಂಡದು ಸಂಗತಿ ದುಂಬುದಿದು ಮಾಧವ ಮಂಗಳ ಗುರುವರ್ಯರ್ನ ಮೂರ್ತಿನ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಪಿದೈಮೇಟ್ ತಾಪನೆ ಮಲ್ಪೊಡು ಪಂಡಿರು. ಮಹಾಜನ ಸಂಘದ ಸಲಹೆಗಾರರು ಬೊಕ್ಕ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಜೀರ್ಣೋದ್ಧಾರದ ಸಾರಥಿ ಡಾಕ್ಟರ್ ಜಿ ಶಂಕರ್ ಸಭೆಟ್ಟು ಪಾತಿರ್ದು ಸಲಹೆ ಮಾರ್ಗದರ್ಶನ ಕೊರಿಯರು. ಸಮಿತಿ ಮರ್ಯಾದಿ ಗುರ್ಕಾರ್ಯರು ಪುಂಡಳಿಕ ಹೊಸಬೆಟ್ಟು ಪಾತಿರ್ದು ಕುಲಗುರುಕ್ಲಿನ ಪಾದ ಕಾಣಿಕೆ ಒಟ್ಟು ಮಲ್ಪನ ಬಗೆಟ್ ವಿಷಯ ದುಂಬುದಿಯೇರು. ಕುಡ್ಲ ವಲಯ ಗುರ್ಕಾರ್ಯರು ರಾಜೇಶ್ ಪುತ್ರನ್ ಜಾನಕಿ ಪುತ್ರನ್ ಸದಾನಂದ ಬಂಗೇರ ಸಭೆಟ್ಟಿತ್ತೆರು. ಮೊಗವೀರ ಸಮಾಜದ ಗುರು ಪರಂಪರೆದ ಅಕೇರಿದ ಗುರುಕುಲು ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ತಾಪಕಿಯರು ಮಾಧವ ಮಂಗಳ ಪೂಜಾರಿಯರು ಸಮಾಜದ ಗುರು ಆದಿತ್ತದ ಗುರು ಪರಂಪರೆನು ನನದ ಅಲ್ಮಗು ಪೊಲಬು ಮಲ್ತು ಕೊರ್ಪನ ದಿಟ್ಟಿಡ್ ಅರೆನ ಕಂಚಿದ ಮೂರ್ತಿನ ಉಚ್ಚಿಲ ದೇವಸ್ಥಾನದ ಜಾಗೆಡ್ ತಾಪನೆ ಮಲ್ಪನ ಯೋಜನೆ ಮಾಡೊಂದೆರು. ಶ್ರೀ ಅಯ್ಯಪ್ಪ ಭಜನಾ ಮಂದಿರ ರಿಜಿಸ್ಟರ್ಡ್ ಮುಲ್ಲಕಾಡ್ ಮುಲ್ಪ ದೀಪೋತ್ಸವ ಜನವರಿ 14 ಬುಧವಾರ ಬಯ್ಯ ಆಜಿ 45 ನಡಪುಂಡು. ಮಹಾಪೂಜೆಡ್ದು ಬೊಕ್ಕ ಅನ್ನ ಸಂತರ್ಪಣೆಲ ಅಟ್ಟಣೆ ಆತಂಡು ಮಾತಿರ್ಲ ಬರ್ಡು ಪಂದು ಸಂಘಟಕೇರು ಲೆಪ್ಪು ಕೊಡ್ತೇರು. ಬಂಟಿರ್ನ ಸಂಘ ಸುರತ್ಕಲ್ದ ನೆಲಿಟ್ಟು ಬಂಟಿರ್ನ ಯಾನೆ ನಾಡವಿರ್ನ ಮಾತೃ ಸಂಘ ಬೊಕ್ಕ ಜಾಗತಿಕ ಬಂಟಿರ್ನ ಸಂಗುಲಿನ ಒಕ್ಕೂಟದ ಜತೆ ಸೇರಿಗೆಡು ಬಂಟಿರ್ನ ಕ್ರೀಡೋತ್ಸವ ಸುರತ್ಕಲ್ ಗೋವಿಂದದಾಸ ಕಾಲೇಜ್ ಮೈದಾನಡು ನಡೆತಂಡು. ಬಂಟಿರ್ನ ಸಂಘ ಸುರತ್ಕಲ್ದ ನೆಲಿಟ್ಟು ಬಂಟಿರ್ನ ಯಾನೆ ನಾಡವಿರ್ನ ಮಾತೃ ಸಂಘ ಬೊಕ್ಕ ಜಾಗತಿಕ ಬಂಟಿರ್ನ ಸಂಗುಲಿನ ಒಕ್ಕೂಟದ ಜತೆ ಸೇರಿಗೆಡು ಬಂಟಿರ್ನ ಕ್ರೀಡೋತ್ಸವ ಸುರತ್ಕಲ್ ಗೋವಿಂದದಾಸ ಕಾಲೇಜ್ ಮೈದಾನಡು ನಡೆತಂಡು. ಮೆದ್ರಾಸ್ ಆಳ್ವ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಕೂಟ ಉದೀಪನ ಮಲ್ತದ ಎಡ್ಡೆಪು ಬಯಕೇರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಬೊಂಬಾಯಿ ಬಂಟಿರ್ನ ಸಂಘದ ಗೊಬ್ಬುದ ಕ್ಷೇತ್ರಡು ಸಾಧನೆ ಮಲ್ತಿನ ಡಾಕ್ಟರ್ ಪಿ.ವಿ. ಶೆಟ್ಟಿಯರಿಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು. ತಾನು ಬೊಂಬಾಯಿಗೆ ಪೋಯ್ ನೀಡಿದವ್ರ ಅವಳು ಎಡ್ಡ ಕೆಲಸ ಮಲ್ಪೆರ ಸಾಧ್ಯಾಂಡ್ ಅಂಚಾದ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಂಡು. ಇನ್ನ ಇಲ್ಲಿ ಇತ್ತಿನಂಚ ಉಪ್ಪುನ ಸುರತ್ಕಲ್ ಬಂಟಿರ್ನ ಸಂಘ ಬೇತೆ ಸಂಗೊಲೆಗೆ ಮಾದರಿ ಆದುಂಡು ಪಂಡಿರು. ಅಂತಾರಾಷ್ಟ್ರೀಯ ಕಬಡ್ಡಿ ಗೊಬ್ಬುದ ಬಿರ್ಸಿದಿ ಧನಲಕ್ಷ್ಮಿ ಪೂಜಾರಿ ಬೊಕ್ಕ ಅರಿನ ಅಪ್ಪೆಮ್ಮಗ ತಮ್ಮನದ ಮರ್ಯಾದೆ ಮಲ್ತಿರು. ಬಂಟಿರ್ನ ಯಾನೆ ನಾಡವಿರ್ನ ಮಾತೃ ಸಂಘದ ಗುರ್ಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಬಿನ್ನೆರಾದಿತ್ತೆರು. ಸುರತ್ಕಲ್ ಬಂಟಿರ್ನ ಸಂಘದ ಗುರ್ಕಾರ್ಯರು ಜಗನ್ನಾಥ್ ಶೆಟ್ಟಿ ಬಾಳ ಗುರ್ಕಾರ್ ಮಿಡಿ ನಡತಿನ ಲೇಸಡು ಜಾಗತಿಕ ಬಂಟಿರ್ನ ಸಂಗೊಲಿನ ಒಕ್ಕೂಟದ ಸಂಚಾಲಕಿಯರು ಬಾಲಕೃಷ್ಣ ರೈ ಕೊಲ್ಲಾಡಿ ಸುರತ್ಕಲ್ ಬಂಟಿರ್ನ ಸಂಘದ ತಾಪಕ ಗುರ್ಕಾರ್ಯರು ರೋಹಿತಾಕ್ಷ ರೈ ಕುಳಾಯಿಗುತ್ತು ಪಾಲ್ದಿತ್ತುಂಡಿರು. ಅಭಿನಂದನೆಗಳು. ಬಾಂಬೆ ಪೋಯ ಬಾಂಬೆ ಮಸ್ತ್ ಎಡ್ಡೆ ಕೆಲಸ ಮಲ್ಪರ ತಿಕ್ಕಂಡು ಅಂಚ ಇನಿ ಎಂಕ್ ರಾಜ್ಯೋತ್ಸವ ಅವಾರ್ಡ್ ಲಂಚ ತಿಕ್ಕಂಡು ಮಾತ್ರ ಎನ್ನ ಪಿರಾವು ಈ ಅವಾರ್ಡ್ ಹತ್ರ ಮಸ್ತ್ ಜನತ ಕಾಂಟ್ರಿಬ್ಯೂಷನ್ ಉಂಡು. ಎನ್ನ ಅಪ್ಪ ಎಮ್ಮೆನ ಎನ್ನ ಫ್ಯಾಮಿಲಿ ಬೊಕ್ಕ ಎನ್ನ ಕೋ ಬ್ರದರ್ ರಮನಾಥ್ ಪಯಾಡಿ ಅಂಚ ಎನ್ನ ಒರಿಯಾನದಲ ಒಂದತ್ತು ಮಸ್ತ್ ಅಂತ ಎನ್ನ ಪಿರ ಬೆರಿ ಸಾಯ್ತಿನ ಅಂಚ ಅದು ಎಂಕ್ ಮಲ್ಪರಾಡು ಬೊಕ್ಕ ಸುರತ್ಕಲ್ ಬಂಡ್ ಸಂಘ ಐತೆ ಯಾಂದಲ ಭಿನ್ನತ್ ಎನ್ನ ಇಲ್ಲದ ಲೆಕ್ಕನೆ ಫೀಲಿಂಗ್ ಬರ್ಪುಣ್ ಎಂಕ್ ದೇಪನ ಯಾನ್ ಬಾಂಬೆ ಬಂಡ್ ಸಂಘ ಬಾರಿ ಆಕ್ಟಿವ್ ಆದಿತ್ತೆ. ಯಾನ್ ಅಟ್ ದ ಏಜ್ ಆಫ್ 42 ಯಂಗೆಸ್ಟ್ ಪ್ರೆಸಿಡೆಂಟ್ ಆದಿತ್ತೆ. ಅಟ್ ದ ಏಜ್ ಆಫ್ 44 ಎಕ್ಸ್ ಪ್ರೆಸಿಡೆಂಟ್ ಆದಿತ್ತೆ. ಇತ್ತೆ ಬೋರಿ ಇಲ್ಲಿಡಿ ಎಂಕಲ್ ಒಂಜಿ ಮಲ್ಲ ಶಾಲೆ ಬರೋಂದುಲ್ಲ ಐಟಿ ಟ್ರಸ್ಟಿ ಆದುಲ್ಲೆ ಶಾಲೆದ ಈ ಸರ್ತಿ ಒಂಜನೇ ವರ್ಷ ಕಂಪ್ಲೀಟ್ ಆಂಡ್ ಆಲ್ರೆಡಿ ಆಜ್ನು ಜೋಕುಲ್ ಸೇರ್ದ ಬುಕ್ ಒನ್ ಆಫ್ ದ ಬೆಸ್ಟ್ ಸ್ಕೂಲ್ CBSE ಬುಕ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಆವೊಂದುಂಡು.
ಏರ್ಮಾಳ್ ರಾಧಾ ವಿಠಲ ಶೆಟ್ಟಿ ಬೊಕ್ಕ ಜೋಕ್ಲಿನ ನೆಲೆಟ್ ಶ್ರೀ ಕಟೀಲು ಮೇಳೊಡ್ದು ಮದನ ಸುಂದರಿ ಸ್ವಯಂ ಪ್ರಭಾ ಯಕ್ಷಗಾನ ಆಟ ಏರ್ಮಾಳ್ ಜನಾರ್ದನ ದೇವಸ್ಥಾನಡು ನಡೆತಂಡ ಈ ಪೊರ್ತುಡು ಬಲಿಪ ಶಿವಶಂಕರ ಭಾಗವತರು ಬೊಕ್ಕ ಕಲಾವಿದರಾಯ್ನ ನಾರಾಯಣ ಕುಲಾಲ್ ವೀಣೂರು ಮೊಕ್ಲೆಗ್ ಪೂಲ ವಿಠಲ ಶೆಟ್ಟಿ ನೆಂಪುದ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ಪಡುಬಿದ್ರ ಏರ್ಮಾಳ್ದ ಹೊಸಮನೆ ರಾಧಾ ವಿಠಲ ಶೆಟ್ಟಿ ಬೊಕ್ಕ ಜೋಕುಲು ಕಲ್ಲಟ್ಟೆ ಗುತ್ತು ಮೂಲ ಕುಟುಂಬದಕುಲು ಏರ್ಮಾಳ್ ಶ್ರೀ ಜನಾರ್ದನ ದೇವಸ್ಥಾನಡು ಕಾಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಮದನ ಸುಂದರಿ ಸ್ವಯಂ ಪ್ರಭಾ ಪ್ರಸಂಗದ ಸೇವೆ ಆಟ ಗುಬ್ಬಾಯರು ಚೌಕಿ ಪೂಜೆ ಆದ ಸೇವಾ ಕರ್ತುಲಿನ 28ನೇ ವರ್ಷದ ಆಟ ಸುರುವಾಂಡ್ ಈ ಪೊರ್ತುಡು ಕಟೀಲು ಮೇಳದ ಭಾಗವತರು ಶಿವಶಂಕರ ಬಲಿಪ ಬೊಕ್ಕ ಕಲಾವಿದರು ನಾರಾಯಣ ಕುಲಾಲ್ ವೇಣೂರು ಮೊಕ್ಲೆಗ್ ಪೂಲ ವಿಠಲ ಶೆಟ್ಟಿ ಪ್ರಶಸ್ತಿ 2026 ಕೊರಿಯರ್ ರಂಗಸ್ಥಳಟು ಕಿನ್ಯ ಕಾರ್ಯಕ್ರಮ ದೀದಿತ್ತೆರು. ಸಾಹಿತಿ ಯಕ್ಷಗಾನ ಕಲಾವಿದರು ಬೊಕ್ಕ ಸಂಘಟಕರು ಕದ್ರ ನವನೀತ ಶೆಟ್ಟಿ ಎದುಕೊಂದು ಪ್ರಶಸ್ತಿ ದೆತೊನ್ನ ಕಲಾವಿದರನ್ನು ಪೊಲಬು ಮಲ್ತ ಕೊರಿಯರು. ಕಟೀಲು ಶ್ರೀ ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಬಲಿಪ ಶಿವಶಂಕರ ಭಾಗವತರು ಬೊಕ್ಕ ಕಲಾವಿದರು ನಾರಾಯಣ ಕುಲಾಲ್ ವೇಣೂರು ದಾರಿಗ ಪೂಲ ವಿಠಲ ಶೆಟ್ಟಿ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ಬಲಿಪೆರು ಪಾತೆರ್ದು ಈ ಪ್ರಶಸ್ತಿ ಎಂಕ್ಲೆನ ಹಿರಿಯರಿಗೆ ಬೊಕ್ಕ ಈ ರಂಗುಡು ಬೆನ್ಪುನ ಕಲಾವಿದರಿಗೆ ತಿಕ್ಕದನು ಎನ್ನದು ಭಾರಿ ಸಂತೋಷಡು ಪ್ರಶಸ್ತಿ ದೆತೊಂದೆ. ಶ್ರೀದೇವಿನ ಆಶೀರ್ವಾದ ಮಾತ್ರೆಗಳೊಪ್ಪಡೆಂದು ಆರ್ಪಂಡೆರು. ಕಟೀಲು ಲಕ್ಷ್ಮೀನಾರಾಯಣ ಆಸರಣ್ಯರು ಪಾತೆರ್ದು ಭಕ್ತಿ ಶ್ರದ್ಧೆಡು ಆಟ ದೇವರಿಗೆ ಅರ್ಪಣೆ ಮಲ್ತಂಡ ಯಾವಂದು ಆಟದ ಸಾಧಕರಿಗೂ ತಮ್ಮನ ಮಲ್ಪೊಡುಂದು ಎಡ್ಡೆಗುಣ ದಿವೊಂದೆರು ಏರ್ಮಾಳ್ ಸತೀಶ್ ಶೆಟ್ಟಿ ಬಲಿಪ ಪರಂಪರೆನು ಶಿವಶಂಕರ ಬಲಿಪೆರು ಒರಿಪಾದೆರು. ಯಕ್ಷಗಾನ ಕಲಾವಿದರು ಇತ್ತೆ ಸಮಾಜದ ಗುರುಕುಲು ಆದುಲ್ಲೆರೆಂದು ಪಂಡೆರು. ನಾರಾಯಣ ಶೆಟ್ಟಿ ಏರ್ಮಾಳ್ ಐಕಳ ವಿಶ್ವನಾಥ ಶೆಟ್ಟಿ ಏರ್ಮಾಳ್ ಸತೀಶ್ ಶೆಟ್ಟಿಯರ್ನ ಮಗೆ ಯಶ್ ವಿಶ್ವಕುಮಾರ ಬ್ರಹ್ಮಾವರ ಈ ಪೊರ್ತುಡಿತ್ತೆರು. ಪ್ರಶಸ್ತಿ ಲೇಸಿಡ್ದ ಬುಕ್ಕ ಮದನ ಸುಂದರಿ ಸ್ವಯಂ ಪ್ರಭಾ ಆಟ ದುಂಬರಿಂಡು. ಏರ್ಮಾಳ್ ಬೊಕ್ಕ ಸುತ್ತಮುತ್ತದ ಆಟದ ಅಭಿಮಾನಿಗಳು ಕಟೀಲದ ಭಕ್ತರು ಮೇಳದ ದೇವಿರ್ನ ಪ್ರಸಾದ ದೆತೊಂದು ಆಟ ತುಯ್ಯರು. ಸೇವಾ ಕರ್ತುಲು ಏರ್ಮಾಳ್ ಹೊಸಮನೆ ರಾಧಾ ವಿಠಲ ಶೆಟ್ಟಿ ಮಗೆ ಸತೀಶ್ ಶೆಟ್ಟಿ ಬೊಕ್ಕ ಜೋಕುಲು ಈ ಪೊರ್ತುಡಿತ್ತಿರು. ಪ್ರಶಸ್ತಿಯನ್ನು ಪಡೆಯುವುದಕ್ಕೆ ತುಂಬ ಸಂತೋಷ ಪಡ್ತಾ ಇದ್ದೇನೆ. ಈ ಪ್ರಶಸ್ತಿಯು ನಮ್ಮ ಹಿರಿಯರಿಗೆ ಮತ್ತು ಈ ಕ್ಷೇತ್ರದಲ್ಲಿ ದುಡಿದ ಕಲಾವಿದರಿಗೆ ಅವರ ಸಹಕಾರದಿಂದ ನಮಗೆ ಸಿಕ್ಕಿದೆ ಎಂಬುದನ್ನು ಹೇಳುತ್ತಾ ಈ ಪ್ರಶಸ್ತಿಯನ್ನು ಸಂತೋಷದಿಂದ ಸ್ವೀಕರಿಸುತ್ತೇನೆ. ಹಾಗೆಯೇ ಇವತ್ತಿನ ಸೇವಾಕರ್ತರಿಗೂ ಕಲಾಭಿಮಾನಿಗಳಾದ ತಮಗೆಲ್ಲರಿಗೂ ಶ್ರೀದೇವಿಯ ಆಶೀರ್ವಾದ ಸದಾ ಇರಲಿ ಎಂದು ಹಾರೈಸುತ್ತಾ, ಬಹುಶಃ ಭಕ್ತಿ ಸಿದ್ಧಿಡಿ ಕೇವಲ ಕಲೆಯನ್ನು ಆಸ್ವಾದಿಸೇ ಒಂದು ದೇವರಿಗೆ ಪ್ರೀತಿದ ಕಲೆಯನ್ನು ಸೇವೆ ಆಟ ಮಲ್ಪಂಡೇ ಒಂದು ಅವಿನ ಸಾಧನೆ ಮಲ್ಪಿತ್ತಾಕಲನ್ನು ಗುರುತಿಸಾದು ಗೌರವಿಸಂಡ ಅಂಚಿತ್ನಾಗಲಿ ಬೊಕ್ಕಲ ಮನಸ್ಸು ವಿಶೇಷ ಬರ್ಕೊಂಡು ಬಂದು ಈ ಪ್ರತಿ ವರ್ಷ ಎಲ್ಲ ರಂಡು ಕಲಾವಿದರನ್ನು ಆರು ಸನ್ಮಾನ ಗೌರವ ತಂದುಳ್ಳೇ ಐತೊಟ್ಟಿಗೂ ಈ ವರ್ಷ ವಿಶೇಷವಾದ ನಮ್ಮ ಬಲಿಪೇರನ್ನು ಅಂಚನೆ ನಾರಾಯಣ ಕುಲಾರ್ ವಿಶೇಷವಾದ ಸನ್ಮಾನ ಮಾಡಿದ್ದೇವೆ. ಬಹುಶಃ ಬಲಿಪೆ ಪರಂಪರೆ ಬರೋದು ಭಾಗವತಿಗೆ ಕ್ರಮನೇ ಬಲಿಪೆ ಪರಂಪರೆ ಆತಂದು ಬಹುಶಃ ಬಲಿಪ ಪರಂಪರೆ ಸಂತೋಷದ ವಿಷಯ ಏನಿರಲ್ಲ ಈತು ಬಲಿಪೇರು ನಾಲ್ಕು ಪುದರಿಕೆಯಿಂದ ನಮ್ಮ ಕಟೀಲು ಮೇಳೋದು ಒಂದು ಆದರ್ಶಪ್ರಾಯವಾಗಿ ಪರಂಪರೆ ಪುರಾತನದ ನೆನಪು ಮಲ್ಪುಣ ಪರಂಪರೆ ಬಂದು ಮಾತೆಲ್ಲ ಬಿಸಿಂಡು. ಶ್ರೀ ಕ್ಷೇತ್ರ ಪಂಪುಲಡ್ಕ ನಿಡ್ಡೋಡಿಡ ಕುಪ್ಪಿಟ್ಟು ಪಂಜುರ್ಲಿ ಬೊಕ್ಕ ಪರಿವಾರ ದೈವಲಿನ ನೇಮ ಐತಾರ ನಡೆತಂಡ. ಗ್ರಾಮದ ಸುತ್ತಮುತ್ತದ ಭಕ್ತರು ಬೊಕ್ಕ ಕ್ಷೇತ್ರಾಡಳಿತದಕ್ಲು ನೇಮ ತೂದು ದೈವಲಿನ ಇಂಬು ನಟ್ಟೊಂಡೆರು. ಕಲೆ ಸಂಸ್ಕೃತಿ ಜನಪದ ಆರಾಧನೆ ಜನಪದ ಗೊಬ್ಬಲಿಡ್ದು ಲೋಕದ ಗುಮನ ಒಯ್ತ ದಿನ ತುಳುನಾಡು ಪನ್ಪುನ ಕರಾವಳಿ ಕರ್ನಾಟಕಡು ಸ್ತ್ರೀ ಶಕ್ತಿ ಪುರುಷ ಶಕ್ತಿ ದೈವಲಿನ ಸಮಸಮಾನವಾದ ಆರಾಧನೆ ಮಲ್ತೊಂದು ಬೈತೆರು. ಕುಟುಂಬಗೂ ಕುಟುಂಬ ದೈವ ಗ್ರಾಮಗೂ ಗ್ರಾಮ ದೈವ ಐಟ್ಲ ಬಾರಿ ಕಾರ್ಣಿಕದ ಸಾಮಾನ್ಯ ದೈವ ರಾಜನ್ ದೈವ ಅರಸು ದೈವ ಇಂಚ ಸಾರೋಡ್ಲ ಹೆಚ್ಚ ದೈವಲಿನ ಭಕ್ತರು ನಮ್ಮೊಂದು ಬೈತೆರು. ಸಂಕ್ರಾಂತಿದ ತಂಬಿಲ
ವರ್ಷಾದಿ ಕೋಲನೇಮ ದೈವಲೆಗ್ ಕಟ್ಟು ಪ್ರಕಾರ ನಡತೊಂದು ಬೈತಂಡ ಕುಡ್ಲ ತಾಲೂಕು ಬಜ್ಪೆ ನಿಡ್ಡೋಡಿದ ಶ್ರೀ ಕ್ಷೇತ್ರ ಪಂಪುಲಡ್ಕಡ್ ಐತಾರ ಕುಪ್ಪೆಟ್ಟು ಪಂಜುರ್ಲಿ ಬೊಕ್ಕ ಪರಿವಾರ ದೈವಲೆಗ್ ನೇಮ ಕೊರಿಯರು ಗ್ರಾಮದ ಸುತ್ತಮುತ್ತದ ಭಕ್ತರು ಪಂಪುಲಡ್ಕ ಕ್ಷೇತ್ರಾಡಳಿತ ಸಮಿತಿದಕುಲು ದೈವಲಿನ ಇಂಬು ನಟ್ಟೊಂದು ನೇಮ ತೂದು ಬೂಲ್ಯ ಪುರ್ಸಾದ ತೊಂಡೆರು. ಈ ಕುಟುಂಬದ ಆಳ ಕೊಡಿಸಿದ ಒಂದೊಂದಿನ ಬಾರಿಗಳ ಆಕಾಶದಲ್ಲಿ ಭೂಮಿ ಬಿಡ್ಲೆ ಕಟ್ಟಾಯ ಮಾಡುವುದು ಕೋಟೆ ಕ್ಷತ್ರಿಯ ಸಂಘ ಕುಡ್ಲದ 2ನೇ ವರ್ಷದ ಲೇಸು ಬೊಕ್ಕ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮ ಐತಾರ ಕುಡ್ಲದ ಶರವು ಕೈತಲ್ದ ರಾಧಾಕೃಷ್ಣ ದೇವಸ್ಥಾನದ ಬಾಳಂಭಟ್ ಹಾಲ್ಡ್ ನಡತಂಡ. ಕೋಟೆ ಕ್ಷತ್ರಿಯ ಸಂಘ ಕುಡ್ಲದ 2ನೇ ವರ್ಷದ ಲೇಸು ಬೊಕ್ಕ ಶ್ರೀ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮ ಐತಾರ ಕುಡ್ಲದ ಶರವು ಕೈತಲ್ದ ರಾಧಾಕೃಷ್ಣ ದೇವಸ್ಥಾನದ ಬಾಳಂಭಟ್ ಹಾಲ್ಡ್ ಅಟ್ಟಣೆ ಮಲ್ತದಿತ್ತೇರು. ಮಧ್ಯಾಹ್ನ ನಡತಿನ ಸಭಾ ಲೇಸಿಡ್ ವಿದ್ವಾನ್ ಡಾಕ್ಟರ್ ಸತ್ಯಕೃಷ್ಣ ಭಟ್ ಗುರ್ಕಾರ್ಮ ವಹಿಸಿದ ಪಾತಿರ್ದು ಶಂಕರಾಚಾರ್ಯರ್ನ ತತ್ವ ಸಂದೇಶ ಕೋಟೆ ಕ್ಷತ್ರಿಯ ಸಮಾಜದ ಮದಿಮೆ ನೂಲ ಮದಿಮೆ ಸಮಾಜದ ಆಚಾರ ವಿಚಾರ ಬಗೆಟ್ಟು ಮಾಹಿತಿ ಕೊರಿಯರು. ಕೋಟೆ ಕ್ಷತ್ರಿಯ ಸಂಘದ ಗುರ್ಕಾರ್ಯರು ಕೆ ದಿವಾಕರ ಸಂಘದ ವರ್ಷದ ಕಾರ್ಯಕ್ರಮಲಿನ ಪೊಲಬು ಮಲ್ತು ಕೊರಿಯರು. ಸಂಘದ ಪಾಣೀರ್ ಘಟಕದ ಗುರ್ಕಾರ್ಯರು ಪ್ರಸನ್ನ ಕುಮಾರ್ ಬೊಕ್ಕ ಆನಂದರಾವ್ ಕಾರ್ಯಕ್ರಮನು ಉದ್ದೇಶಿಸಾದ ಪಾತಿರಿಯರು. ಶ್ರೀ ದುರ್ಗಾ ಪರಮೇಶ್ವರಿ ಮಹಾಕಾಳಿ ಕಾಶಿ ಕಾಲಭೈರವ ದೇವಸ್ಥಾನ ಕಾಸರಗೋಡುದ ಗುರ್ಕಾರ್ಯರು ಭವಾನಿ ಶಂಕರ ಬಾಲಕೃಷ್ಣ ರಾವ್ ದಾಮೋದರ ರಾವ್ ರಾಘವೇಂದ್ರ ಕೋಟೆಕಾರ್ ಗಣೇಶ್ ಸಿ ಮಹೇಶ್ ಮಿಯಪದವು ನಾಗರಾಜ್ ಸುರತ್ಕಲ್ ಯು ಗಂಗಾಧರ ಕಾವೂರು ರಾಜು ಪಾದಿಕಲ್ ಮೇಘರಾಜ್ ಬಿ ಯೋಗೀಶ್ ಸೋಮೇಶ್ವರ ಸುಭಾಷ್ ಮಂಜೇಶ್ವರ ಕೋಟೆ ಕ್ಷತ್ರಿಯ ಸಂಘದ ಪೊಂಜೋಲಿನ ಘಟಕದ ಗುರ್ಕಾರ್ದಿ ನೀನಾ ವಿಜಯಕುಮಾರ್ ಒತ್ತು ಗುರ್ಕಾರ್ದಿ ಶಾಂತಿ ಸೂರ್ಯ ಕಾರ್ಯಕ್ರಮಟ್ಟಿದ್ದರು. ಬರವು ಕಲ್ಪನಕ್ಲೆಗ್ ಪ್ರತಿಭಾ ಪುರಸ್ಕಾರ ಪಂತುಲಿಡ್ ಗೆಂದಿನಕ್ಲೆಗ್ ಇನಾಮ್ಲೇನು ಪಟ್ಟಿಯರು. ವಿಘ್ನೇಶ್ ನಿಯಪದವು ವಿಜೇತ ಮಹೇಶ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಶ್ರುತಿ ಜಿತೇಂದ್ರ ಸೊಲ್ಮೆ ಸಂದಾಯರು. ಬಂಟ್ವಾಳ ತಾಲೂಕು ಮಾಣಿ ಗ್ರಾಮದ ಗ್ರಾಮ ದೈವಗೂ ಸಂಬಂಧಪಟ್ಟಿನಂಚ ಸಾರುತ್ತೊಂಜಿ ಗಣಕ್ಲೆಗ್ ವನ ಭೋಜನ ಕಾರ್ಯಕ್ರಮ ನಡಪಾದಿರು. ಮಾಣಿ ಉಳ್ಳಾಲ್ದಿನ ಮೆಚ್ಚಿ ಜಾತ್ರೆಡ್ದು ದುಂಬು ಈ ಸಂಪ್ರದಾಯ ಪಿರಾಕಡ್ದೆ ನಡತು ಬೈದನು. ಬಂಟ್ವಾಳ ತಾಲೂಕು ಮಾಣಿ ಉಳ್ಳಾಲ್ದಿ ದೈವದ ಮೆಚ್ಚಿ ಜಾತ್ರೆಡ್ದು ದುಂಬು ಮಾಣಿ ಗ್ರಾಮದ ಉಳ್ಳಾಲ್ದಿ ದೈವಸ್ಥಾನದ ಪಿದೈ ಬೊಕ್ಕ ಅರೆ ಬುಟ್ಟುಡು ಒಂಜೇ ದಿನ ವನ ಭೋಜನ ಕಾರ್ಯಕ್ರಮ ನಡಪುಂಡು. ಮಾಣಿ ಗ್ರಾಮದ ಗ್ರಾಮ ದೈವಗೂ ಸಂಬಂಧಪಟ್ಟಿನಂಚ ಸಾರತ್ತೊಂಜಿ ಗಣಕ್ಲೆಗ್ ಪಿರಾಕ್ದ ಕಾಲುಡ್ದಿಂಚ ಈ ವನ ಭೋಜನ ನಡಪೊಂದು ಬೈದೇರು. ಅರೆ ಬೊಟ್ಟು ಗುತ್ತುಡು ವರ್ಷಲದಂಚ ನಂಬುನ ಕಂಬಳದ ಕೋರಿದಾನಿ ಈ ರಡ್ಡು ಗ್ರಾಮದ ವನ ಭೋಜನಗೂ ದಿನಾನಿ ಗಂಟಾಪುಂಡು. ಆ ಪ್ರಕಾರ
ಒಂದೇ ದಿನ ರೆಡ್ ಕಡೆಟ್ಲ ವನ ಭೋಜನಗೂ ದೆತ್ತ ದೀನ ಜಾಗೆಡ್ ಮಾಣಿಗುತ್ತು ಬಕಾರೆ ಬೊಟ್ಟು ಗುತ್ತದ ಮುಖ್ಯಸ್ಥನ ದುಂಬಾಳ್ತೆಡ್ ಗ್ರಾಮಸ್ಥರು ಸೇರಿದು ಈ ಕಾರ್ಯಕ್ರಮ ನಡೆತಂಡು. ಉಳ್ಳಾಲ ತಾಲೂಕುದ ನರಿಂಗಾಣ ಲವಕುಶ ಜೋಡುಕರೆ ಕಂಬಳೋಡು ಒಟ್ಟು 195 ಜೋಡೆರುಕುಲು ಪಂತದ ಕಲಕು ಜೈದ ನಾಯರ್ ಎಲ್ಲಿಟ್ಟು 94 ಜೋಡೆರುಕುಲು ಪಾಲ್ದೆತೊಂದ. ಉಳ್ಳಾಲ ತಾಲೂಕು ನರಿಂಗಾಣದ ಮೋರ್ಲ ಬೋಳಾಡು ನಡತಿನ 4ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳೋಡು ಕನಿಪಲಾಯ್ಡು 10 ಜೋಡು ಅಡ್ಡಪಲಾಯ್ಡು 10 ಬಲ್ ಮಲ್ಲೆಟ್ 26 ನಾಯರ್ ಮಲ್ಲೆಟ್ 27 ಬಲ್ ಎಲ್ಲೆಟ್ 28 ಬೊಕ್ಕ ನಾಯರ್ ಎಲ್ಲೆಟ್ 94 ಜೋಡು ಸೇರ್ದು ಒಟ್ಟು 195 ಜೋಡೆರುಕುಲು ಕಂಬಳದ ಪಂತುಡು ಪಾಲ್ದೆ ತೊಂಡೆರು. ಕನಿಪಲಾಯ್ಡು ಆಜರೆ ಕೋಲು ನಿರ್ಸಾನೆಗ ನೀರ್ರಟ್ಟಾದು ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟಿರ್ನ ಎರುಕುಲು 1ನೇ ಸ್ಥಾನ ಗಿಂದ್ಯ. ಅಡ್ಡಪಲಾಯ್ಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಎರುಕುಲು 1ನೇ ಸ್ಥಾನ ಬೊಕ್ಕ ನೇರ್ಲಕಟ್ಟೆ ಕೊಡ್ಲಾಡಿ ಅದ್ವಿನ್ ರವಿರಾಜ್ ಶೆಟ್ಟಿಯರ್ನ ಎರುಕುಲು 2ನೇ ಇನಾಮುಗು ಸಂಧ್ಯ. ಬಲ್ ಮಲ್ಲೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿಯರ್ನ ಎರುಕುಲು 1ನೇ ಇನಾಮು ಬೊಕ್ಕ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಎರುಕುಲು 2ನೇ ಇನಾಮ್ ಗಿಂದ್ಯ. ಬಲ್ ಎಲ್ಲೆಟ್ ಬುಡುವಾಯಿ ಪೆರೋಡಿ ಪುತ್ತೇಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟಿಯರ್ನ ಬಿ ಎರುಕುಲು 1ನೇ ಇನಾಮು ಬೊಕ್ಕ ಅಮ್ಲ ಮೊಗೆರು ಕೊಟ್ರಾಗುತ್ತು ಅಘನ್ಯ ನಿಖಿಲ್ ಕೊಟ್ಟಾರಿಯರ್ನ ಎರುಕುಲು 2ನೇ ಇನಾಮುಗು ಸಂಧ್ಯ. ನಾಯರ್ ಮಲ್ಲೆಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಲ್ ಗುತ್ತು ನಾರಾಯಣ ಪೂಜಾರಿಯರ್ನ ಎರುಕುಲು 1ನೇ ಇನಾಮು ಬೊಕ್ಕ ಕಕ್ಕೆ ಪದವು ಪೆರ್ಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನ ಎರುಕುಲು 2ನೇ ಇನಾಮುಗು ಗೆಂದ್ಯ. ನಾಯರ್ ಎಲ್ಲಿಟ್ ಅಡಕಲಕಟ್ಟೆ ಚಂದ್ರಹಾಸ್ ಕುಲಾಲ್ರಿನ ಎರುಕುಲು ಸುರುತ ಸ್ಥಾನ ಬೊಕ್ಕ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ ಎರುಕುಲು 2ನೇ ಇನಾಮುಗು ಸಂಧ್ಯ. ನಾರಾಯಣ ಪೂಜಾರಿಗೆ ಕುಶಕರೆ ಕಕ್ಕೆಪದ ಪೆರ್ಂಗಾಲ್ ಬಾಬು ತನಿಯಪ್ಪ ಗೌಡರಿಗೆ ನಾಯರ ಮಲ್ಲರನ ಫೈನಲ್ ಸಾಲೆ ಲವಕರತ್ತ ಲವಕ್ಕರ ಅಡಕಲಗಟ್ಟೆ ಚಂದ್ರಹಾಸ್ ಕುಲಾಲರ ಒಯ್ನ ನಂಬರ್ ತರಲಿಗೆ ಕುಶಕರ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ ನರ್ಲಿಗೆ ನಾಯರ್ ಎಲ್ಲರ್ಲನ ಫೈನಲ್ ಸ್ಪರ್ಧೆ ಲವಕರತ್ತ. ಕೊಂಚಾಡಿ ಶ್ರೀ ರಾಮಾಶ್ರಮ ವಿದ್ಯಾಸಂಸ್ಥೆ ಇಂಚಿಪ್ಪ ನಿಟ್ಟೆ ಪರಿಗಣಿತ ವಿಶ್ವವಿದ್ಯಾನಿಲಯ ಕುಲಪತಿ ಎನ್ ವಿನಯ್ ಹೆಗ್ಡೆರೆಗೂ ನುಡಿ ನಮನ ಸಂದಾಯರು. ಈ ಪೊರ್ತುಡು ಎನ್ ವಿನಯ್ ಹೆಗ್ಡೆರು ಶ್ರೀ ರಾಮಾಶ್ರಮ ವಿದ್ಯಾಸಂಸ್ಥೆಲೆಗೂ ಕೊರ್ತಿನ ಕೊಡುಗೆಲೆನು ನೆಂಪು ಮಲ್ತೆರು. ನಿಟ್ಟೆ ಪರಿಗಣಿತ ವಿಶ್ವವಿದ್ಯಾನಿಲಯದ ಕುಲಪತಿ ಎನ್ ವಿನಯ್ ಹೆಗ್ಡೆರೆಗೂ ಶ್ರದ್ಧಾಂಜಲಿ ಸಭೆ ಕೊಂಚಾಡಿದ ಶ್ರೀ ರಾಮಾಶ್ರಮ ವಿದ್ಯಾಸಂಸ್ಥೆಡ್ ಇಂಚಿಪ್ಪ ನಡೆತಂಡ. ಶ್ರೀ ರಾಮಾಶ್ರಮ ವಿದ್ಯಾಸಂಸ್ಥೆಲೆನ ಸಂಚಾಲಕಿರಾದಪ್ಪುನ ಡಾಕ್ಟರ್ ಎನ್ ವಿ ಕಿಶೋರ್ ತನ್ಕುಲೆ ಎದುಕೊನ್ನ ಭಾಷಣುಡು ಎನ್ ವಿನಯ್ ಹೆಗ್ಡೆರು ಶ್ರೀ ರಾಮಾಶ್ರಮ ವಿದ್ಯಾಸಂಸ್ಥೆಲೆಗೂ ಕೊರ್ತಿನಂಚಿನ ಕೊಡುಗೆಲೆನು ನೆಂಪು ಮಲ್ತೊಂದು ಬತ್ತಿನಂಚಿನ ಬಿನ್ನೆರೆಲ್ನ ಎದುಕೊಂಡೆರು. ಕೊಂಚಾಡಿ ಎಜುಕೇಷನಲ್ ಟ್ರಸ್ಟ್ ಬೋರ್ಡ್ದ ಪದಾಧಿಕಾರಿಲಿನ ಸಮೇತ ಬೇತೆ ಬೇತೆ ಗಣ್ಯರು
ಅಗತಿನ ಶಿಕ್ಷಣ ತಜ್ಞೆ ಎನ್ ವಿನಯ್ ಹೆಗ್ಡೆರೆಗ್ ಸಭೆಟ್ ನುಡಿ ನಮನ ಸಂದಾಯ್ತ ಮಲ್ತಿರು. ಎನ್ ವಿನಯ್ ಹೆಗ್ಡೆರೆಗ್ ಸುಮಾರು 35 ವರ್ಷಲಿಡ್ದು ಯೋಗ ಗುರುಕುಲಾದಿತ್ತಿನ ಶ್ರೀ ಶ್ರೀ ರಾಧಾಕೃಷ್ಣ ಗುರೂಜಿಯರು ಪಾತಿರ್ದು ಶ್ರದ್ಧೆ ಬೊಕ್ಕ ನಿಷ್ಠೆದ ಪ್ರತಿರೂಪದಂಚಿನ ವಿನಯ್ ಹೆಗ್ಡೆರು ತನುಕುಲೆ ಬುಡುದಾಂತಿನ ಕೆಲಸ ಕಾರ್ಯದ ಮಧ್ಯುಡ್ಲ ಬುಡು ಮಲ್ತೊಂದು ಯೋಗಾಭ್ಯಾಸ ಮಲ್ತೊಂದಿತ್ತೆರು. ಸರಳ ವ್ಯಕ್ತಿತ್ವದ ಆರು ಎಂಕ್ ಬಾರಿ ಇಷ್ಟದಾರಾದಿತ್ತೆರಂದು ಆರು ಪಂಡೆರು. ಕೊಂಚಾಡಿ ಎಜುಕೇಷನಲ್ ಟ್ರಸ್ಟ್ ಬೋರ್ಡದ ಗುರುಕಾರ್ಯರಾದ ಪುನಃ ಡಾಕ್ಟರ್ ಸುಕುಮಾರ್ ದಂಡಕೇರಿ ಮೇರುಪಾತಿರ್ದು ಆದರ್ಶ ಬೊಕ್ಕ ಮೌಲ್ಯಾಧಾರಿತ ಜೀವನ ನಡಪವನ ಮೂಲಕ ಅಸಾಮಾನ್ಯ ಸಾಧಕರಾದ ಗುಮನ ಒಯ್ತುದಿತ್ತಿನ ಎನ್ ವಿನಯ್ ಹೆಗ್ಡೆರು ನಡತು ಬತ್ತಿನ ತಾದಿ ಮಾತರಿಗ್ಲ ಮಾದರಿ ಪಂಡದು ಪಂಡೆರು. ಹೆಗ್ಡೆರ್ನ ಬಾರಿ ಮುಟ್ಟದಾರಾದಿತ್ತಿನ ಸೀತಾರಾಮ್ ಮೇರು ಪಾತಿರ್ದು ಕೊಂಚಾಡಿ ಎಜುಕೇಷನಲ್ ಟ್ರಸ್ಟ್ ಬೋರ್ಡ್ದ ಹಿರಿಯ ಸದಸ್ಯರಾದಿತ್ತಿನ ದಂಡಕೇರಿ ಧೂಮಪ್ಪ ಮೇಸ್ತ್ರಿಲು ಎನ್ ವಿನಯ್ ಹೆಗ್ಡೆರೆಗ್ ಬಾರಿ ಆತ್ಮೀಯರಾದಿತ್ತದು ಆರು ನಿಟ್ಟೆ ವಿದ್ಯಾಸಂಸ್ಥೆಲಿನ ಕಟ್ಟಡ ಕಾಮಗಾರಿಲಿನ ನಿರ್ವಹಣೆ ಮಲ್ತದಿರಂದು ಪಂಡೆರು. ಖ್ಯಾತ ಉದ್ಯಮಿಲು ರಾಜೇಶ್ ದಂಡಕೇರಿ ಮೇರು ಪಾತಿರ್ದು ಶಿಕ್ಷಣ ಬೊಕ್ಕ ಉದ್ಯಮ ಕ್ಷೇತ್ರಡು ವಿನಯ್ ಹೆಗ್ಡೆ ಗಿತ್ತಿನಂಚಿನ ಕಾಳಜಿ ಅಪಾರವಾದಿತ್ತನೆಂದು ಪಂಡೆರು. ಈ ಸಂದರ್ಭಡು ಕೊಂಚಾಡಿ ಎಜುಕೇಷನ್ ಟ್ರಸ್ಟ್ ಬೋರ್ಡ್ ಟ್ರಸ್ಟಿಲಾಯ್ನ ಕೆ ಲೋಕೇಶ್, ಸಂತೋಷ್ ಕುಮಾರ್ ದಂಡಕೇರಿ, ಕಿಶೋರ್ ದಂಡಕೇರಿ, ಕಮಲಾಕ್ಷ ಬಂಗೇರ, ನಾಟರಿ ವಕೀಲರಾದ ವರದರಾಜ್, ಪತ್ರಕರ್ತರು ರಾಜೇಶ್ ಕದ್ರಿ, ಜಯಂತ್ ಕೊಪ್ಪಲ್ಕಾಡ್, ಮುಂಡಪ್ಪ ಶೆಟ್ಟಿಗಾರ್, ಪ್ರಾಥಮಿಕ ಶಾಲಾ ಮುಖ್ಯ ಶಿಕ್ಷಕರು ಮಂಜಪ್ಪ ಜಿಎಸ್ ಸೇರಿನಂಚ ಪ್ರಮುಖರು ಪಾಲ್ಪಡೆದಿದ್ದರು. ಸಹ ಶಿಕ್ಷಕಿ ಸುಷ್ಮಾ ಸುಬ್ರಹ್ಮಣ್ಯ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೆರು. ಮುಖ್ಯ ಶಿಕ್ಷಕರು ಬಾಲಚಂದ್ರ ವಂದನಾರ್ಪಣೆ ಮಲ್ತೆರು. ಕುಡ್ಲದ ಬಜಾಲ್ ಗಾಣದ ಬೊಟ್ಟು ಅಮೀನ್ ಕುಟುಂಬದ ಕ್ಲಿನ ಧರ್ಮ ಚಾವಡಿ ಕೈತಲ್ ಮಕರ ಸಂಕ್ರಾಂತಿ ದಾನಿ ಬುಧಾರ ಬಯ್ಯಗ್ ಕಟೀಲು ಮೇಳೊಡ್ದು ಶ್ರೀ ಗಾಯತ್ರಿ ಮಹಾತ್ಮೆ ಸೇವೆ ಆಟ ನಡಪುಂಡು. ಅಂಚನೆ 17 ಬೊಕ್ಕ 18 ಮೈ ಸಂದಾಯ ಜುಮಾದಿ ಬಂಟ ಬೊಕ್ಕ ಪರಿವಾರ ದೈವಲೆನ ವರ್ಷದ ನೇಮ ಗಾಣದ ಬೊಟ್ಟು ಧರ್ಮ ಚಾವಡಿಡ್ ನಡಪರೆ ಉಂಡೊಂದು ಧರ್ಮ ಚಾವಡಿದ ಪ್ರಕಟಣೆಡ್ ತೆರಿಪಾದಿರು.